ಬಾರಿ ವಿನೀತ್ ಬಂಡಿಲ್ಲ ಕಣೆ ಬಾರಿ ಶೋಕ ಬಲ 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 ಏ ಬಲ್ಲ ಬಲ ಬಲ ಅಂಜನೆ ನಮ್ಮ ವಿನೀತರ್ ಮಸ್ತ್ ಪನ್ನೀರ್ ಪಿಕ್ಚರ್ ಬಗ್ಗೆ ಗೋಸ್ಮಾರಿ ಫ್ಯಾಮಿಲಿ ಬಗ್ಗೆ ಅಂಜನೆ ಅಂಜನೆ ರಾಜ್ ಸೌಂಡ್ಸ್ ಎಲ್ಲ ಇತ್ತು ಬಾರಿ ಶೋಕ್ ಇದ್ದೀನಿ ಅಂಜನೆ ಸರ್ಕಸ್ಲ ತೂಲೆ ಎಲ್ಲ ಅಲೆ ರಮೇಶನೆ ಕಾರ್ಡ್ ಹೋಯ್ತು ಆರೇಪ ಆಡಿದಿತ್ತೀನಿಯಾ ಆರೇಪ ದೆಪ್ಪರ ಮಾರೆ ಡೆಕೋರೇಷನ್ ಮೈದನ ಗಾಡಿ ತಿರ್ಗುನತ್ತ ಐದು ಸುರುಕು ಕಾಸು ಪಾಡಿನ ನಿರ್ಮಾಪಕರಿಗೆ ಕಾಸು ಪಿರವರು ಕಿಶೋರ್ ದಯಾತಿಲ್ ತಿಂದು ಗೊತ್ತಿಸಿ ಬಗ ಬಾಜಲ್ದಲಾಗೆ ತೊನರೆ ದಾದೆ ಡಾಕ್ಟರ್ ಎಂಕ್ಲು ಇಂದ್ರಭವನ ಬೈದಿನ ಸೊ ಗೋಸ್ಮಾರಿ ಫ್ಯಾಮಿಲಿ ನನ್ನ ನಿಖಿಲ್ನ ಫ್ಯಾಮಿಲಿ ಆತಂಡು ಸೊ ನಿಖಿಲ್ ಬತ್ತು ತೂದು ನಿಖಿಲ್ ಪನ್ನೋಡು ನನ್ನ ಎಂಚ ಆತನ್ ಪಂಡು ಬಕ್ಕ ನಿಖಿಲ್ ಗೋಸ್ಮಾರಿ ಫ್ಯಾಮಿಲಿ ಒಪ್ಪೋನೋಡು ಪನ್ಯಾನ್ ಕೇನ್ವೆ ಬೇಗ ಒಳ್ಳೆ ಥಿಯೇಟರ್ಸ್ ಇಡು ಬುಕ್ ಮೈ ಶೋಡು ಟಿಕೆಟ್ಸ್ ಬುಕ್ ಮಲ್ಪ್ಲೆ ಥ್ಯಾಂಕ್ ಯು ಸೊ ಮಚ್ ಇಂಗ್ಲ ಫೋಟೋ ದೆಪ್ಪರೆತ್ತನು ನಿನ್ನ ಅಪ್ಪಜಿ ಮೊನ್ನ ದೆಪ್ಪಲಿ ಎಂಚಿನೇ ಫೋಟೋ ಯಾನ್ ಲೇಡಿ ಸ್ಪೆಷಲಿಸ್ಟ್ ಎಂಚಿನ ಪೆದಪವರು ಡಾಕ್ಟರ್ ಮಾರೆ ಗೊತ್ತಾಂಡ ನಮ್ಮೂರ್ದ ಬಾರಿ ಮಲ್ಲ ಕಲಿವಿ ಸಂತು ಸಂತನ್ನೆ ಪನ್ನೆನೆ ಬನ್ಪುರಿ ಅಪ್ಪಲ ತುಳು ಸಿನಿಮಾ ಓಪನ್ ನನಗೆ ಅವೇ ಬಂದು ಮಾತೆಲ್ಲ ತುಲೆ ಸಿನಿಮಾನು ತುಳ್ದ ಮಾತ್ರ ಸಿನಿಮಾ ನಿರ್ಮಾಪಕಕ್ಕೆಂದ್ರೆ ಒಂದು ಒಂಜೇ ನಮ್ಮ ತಲೆಪಾಡು ಮಾತೇನಲ್ಲ ಒಂಜಿ ಪ್ರೀತಿ ಮೋಕೆಡೆ ನಮ್ಮ ಅಪ್ಪೆ ಭಾಷೆಯಿಂದ ತುಳು ಸಿನಿಮಾ ಮಲ್ಪನಾಗ ಆ ಸಿನಿಮಾನು ನಮ್ಮ ತುಳುವೇರು ಮಾತೆಲ್ಲ ಸೇರಿದ ಗೆಂದವಾಡು ಬಂದ್ಬಿಟ್ಟು ಒಂಜೇ ಗೇನ ಮಾತೆರೆಗಳ ಒಪ್ಪಾಡು ಹೂ ಸಿನಿಮಾ ಲಾವಡು ತುಳು ಸಿನಿಮಾ ಪಂಡಿಗೆ ಭಾರಿ ಸೀಮಿತ ಮಾರುಕಟ್ಟೆದ ಸಿನಿಮಾ ಅಂಚಾದ ಪ್ರತಿ ತುಳುವೇರ್ಲ ತೂಂಡ ಮಾತ್ರ ಆ ಸಿನಿಮಾ ಯಶಸ್ಸು ಆಪುಂಡು ಅಂಚ ಈ ಮೂಲಕ ತುಳುನಾಡದ ಪ್ರತಿಯೊರಿಲ್ಲ ತುಳು ಸಿನಿಮಾ ತೋಡು ತುಳು ಚಿತ್ರರಂಗ ಬುಡೇರೆ ನಿಕ್ಲೊಂಜಿ ಆಧಾರ ಸ್ತಂಭವಾಡು ಐದು ಸುರುಕು ಕಾಸು ಪಾಡಿನ ನಿರ್ಮಾಪಕರಿಗೆ ಕಾಸು ಪಿರವರು ಕಿಶೋರ್ ದಯಾತಿಲ್ ತಿಂದು ಗೊತ್ತಿಸಿ ಕಾಸು ಪಿರಬರ್ಪಲಕ್ಕೆ ನಿಖಿಲ್ನ ಆಶೀರ್ವಾದ ಪಡು ಅಂಚಿನ ಪತ್ರಕರ್ತ ಮಿತ್ರರಿ ಯಾಪಲ ಪ್ರತಿ ಸಿನಿಮಾಗಳ ಎಂಕ್ಲಕ್ಕೆ ಪ್ರೋತ್ಸಾಹ ಕೊಡ್ಪೇರು ಎಂಕ್ಲನ ತುಳು ಸಿನಿಮಾದ ಪ್ರಮೋಷನ್ ಮತ್ತೊಂದೇ ಪೇರು ಪೋಯಿನವ್ರು ಬತ್ತಿನವರು ಅಂಚಿನ ತುಳುನಾಡದ ಪ್ರತಿಯೊಂದರಲ್ಲಿ ಆಶೀರ್ವಾದ ಪಡು ಗೋಸ್ಮಾರಿ ಫ್ಯಾಮಿಲಿ ಸಾಯಿ ಕೃಷ್ಣನ ಬಹುಶಃ ನಾಲ್ಕನೇ ಸಿನಿಮಾ ಒಂದು ಎಲ್ಲೇ ಪ್ರಾಡು ಒಂದು ನಿರ್ದೇಶಕ ಯಾವಡೊಂದು ಬರ್ತದೆ ಆ ಸೈಡು ಸಿನಿಮಾ ರಂಗಡು ಮಾತಿನಲ್ಲಿ ಒಟ್ಟು ಮಲ್ತೊಂದು ಒನ್ ಮ್ಯಾನ್ ಶೋ ಬರೀ ಬಾಂಬೆಗೆ ಇಡೇ ಬ್ಯಾಂಗ್ಳೂರಿಗೆ ಹೋದು ತಿರುಗದು ಈ ಸಿನಿಮಾ ಕಂಪ್ಲೀಟ್ ಮಾಡ್ತದೆ ಇದು ನಿಖಿಲೇದರು ಕನೈದೇರು ಸಾಯಿ ಆ ಸಾಯಿಗೆ ನಿಖಿಲ ಮಾತಲ್ಲಿ ಆಶೀರ್ವಾದ ಪಡು ಈ ತುಳು ಸಿನಿಮಾ ಯಶಸ್ವಿ ಆವಡದು ನನ್ನ ಶುಭ ಹಾರೈಕೆ ನಮಸ್ಕಾರ ಮಾತಾಡಿಲ್ಲ ಸಾಯಿ ಕೃಷ್ಣ ಕುಡ್ಲ ಮಸ್ತ್ ವರ್ಷದ ಕನ ಒಂದು ಸುಮಾರು ಸಮಯ ನಿಜ ಗೋಸ್ಮಾರಿ ಫ್ಯಾಮಿಲಿ ಮಲ್ಪಡೋದು ಪನಂತಾರೆ ಇನ್ನು ಬುಡುಗಡೆ ಒಂದೊಂದು
ಪೂರ ಸಮಸ್ತ ಆಯ್ತ ನಿರ್ದೇಶಕರಿಗೆ, ನಿರ್ಮಾಪಕರಿಗೆ, ಕಲಾವಿದರಿಗೆ, ತಂತ್ರಜ್ಞರಿಗೆ ಮಾತೆರೆಗಳ ಎಡ್ಡಪ್ಪನ ಬೈಕೋ ಈ ಸಿನಿಮಾನ ಮಾತೆರಲ ತೂದು ಸಪೋರ್ಟ್ ಮಾಡ್ಕೊಳ್ಳಿ ಅಂದ ಮೂಲಕ ಕೇಳೋದಿಲ್ಲ. ನಮಸ್ಕಾರ. ಯಪ್ಪ ನಿಂಕಿನ ಡೈನೋಸರ್ ಅಲ್ಲ ಜೀವ ಎಂಚಲಪ್ಪಾಡಿ ಮೋನೆಂಜ್ ಲಕ್ಷಣತಿ ಹುಷಾರಿದ್ದಿ ನನಗೆ ನರಂ ಪೂರ ಗಂಟು ಬಿಡ್ತೀನಿ, ಗಂಟು ಬಿಡ್ದು ಸುರುಳಿ ಬಿಡ್ದು. ಮಾತೆರೆಗೆ ನಮಸ್ಕಾರ. ಇತ್ತ ನಮ್ಮ ಸಿನಿಮಾ ತೂದು ಬರ್ತೀವಿ ಗೋಸ್ಮಾರಿ ಫ್ಯಾಮಿಲಿ ಬಾರಿ ಎಡ್ಡ ಬಾರಿ ಮಾತೆರ್ಲ ಸೆಲೆಬ್ರಿಟೀಸ್ ನಕಲು ಪೂರ ಇತ್ತೇವೆ ಆ್ಯಂಡ್ ತೆಲಿಕೆ ಎತ್ತೇನೆ ಆ್ಯಂಡ್ ಮಾತ ದಿಗ್ಗಜರೆಲ್ಲ ಒಂಜಿ ನಮ್ಮ ಚಾಪರ್ಕ ಸ್ಟೈಲ್ದ ಒಂಜಿ ಮೂವಿ ಆ್ಯಂಡ್ ಮಾತೆರ್ಲ ಅಕ್ಲ ಅಭಿಮಾನಿ ನಕಲು ಉಳ್ಳೆ ಅಕ್ಲು ಬತ್ತದ ಈ ಸಿನಿಮಾನ್ ತೂದು ಗೆಂದವಡು ಆ್ಯಂಡ್ ಸಾಯನನ ಡೈರೆಕ್ಷನ್ಲ ಬಾರಿ ಶೋಕ್ ಆತನೆ ಆ್ಯಂಡ್ ಡೂ ಬ್ಯೂಟಿಫುಲ್ ಸಾಂಗ್ಸ್ ಉಂಡು. ಅರ್ಜುನ್ ಸಮತ ದೇ ಬೋತ್ ಲುಕ್ ಗುಡ್ ಆನ್ ದ ಸ್ಕ್ರೀನ್ ಆ್ಯಂಡ್ ಐತ ಒಟ್ಟುಗು ಗೋಸ್ಮಾರಿ ಫ್ಯಾಮಿಲಿ ಒಂಜಿ ಫ್ಯಾಮಿಲಿ ಎಂಟರ್ಟೈನರ್ ಮಾತ ಫ್ಯಾಮಿಲಿ ಬತ್ತದು ತೂದು ರಿಲ್ಯಾಕ್ಸ್ ಆದ ಗಮ್ಮತ್ ಮಲ್ಪನ ಅಂಚಿನ ಒಂಜಿ ಪೊರ್ತು. ಸೊ ಬಾರಿ ಸಮಯದ ಒಂಜಿ ಎಡ್ಡೆ ಮೂವಿ ಬೈದನು ಗೋಸ್ಮಾರಿ ಫ್ಯಾಮಿಲಿ ದಯಮಲ್ತು ತೂಲೆ ಗಮ್ಮದ ನೋಡ ಬಾರಿ ವಿನೀತ್ ಬಂಡಿಲ್ಲ ಕಣೆ ಬಾರಿ ಶೋಕ ಸಿನಿಮಾ ಭಾರಿ ಶೋಕ ಆತನ ಗೋಸ್ಮಾರಿ ಫ್ಯಾಮಿಲಿ ತುಲೆ ಹಿಂಗ್ಲ ಇದೇ ಬಣ್ಣಗನೆ ಮರಳಗಟ್ಟೊಂದು ಬರೋದಿಲ್ಲ ಬಣ್ಣ ಆಯ್ತಾ ಬಲ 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 ಏ ಬಲ್ಲೆ ಬಲ ಬಲ ಅಂಜನೆ ನಮ್ಮ ವಿನೀತರ್ ಮಸ್ತ್ ಪನ್ನೀರ್ ಪಿಕ್ಚರ್ ಬಗ್ಗೆ ಗೋಸ್ಮಾರಿ ಫ್ಯಾಮಿಲಿ ಬಗ್ಗೆ ವಿನೀತರ್ ಮಸ್ತ್ ಪನ್ನೀರ್ ಗೋಸ್ಮಾರಿ ಫ್ಯಾಮಿಲಿ ಬಗ್ಗೆ. ಸೊ ಅಂಜನೆ ಡೆಫಿನೆಟ್ಲಿ ಸ್ಟಾರ್ಟ್ ಇಡ್ದು ಎಂಡ್ ಮುಟ್ಟ ಮಾತಾ ವಿಷಯ ತಿಳಿಪವನಂಚಿನ ಪ್ರಯತ್ನ ಮಲ್ಪೇರು ತಿಳಿಪು ಇದೊಟ್ಟು ಕೊಂಚೆಡ್ಡೆ ವಿಷಯನ್ ಕೊರ್ಪೇರು ಎಂಡ್ಗೆ ತೂನಾಗ ನಂಗೆ ಆಫ್ಟರ್ ಎ ಲಾಂಗ್ ಟೈಮ್ ತುಳುನಾಡದ ಮಾತ ಹಾಸ್ಯ ದಿಗ್ಗಜರಾದಪ್ಪು ಕಲಾವಿದರಾದಪ್ಪು ಒಟ್ಟಿಗೂ ತೂಪುನ ಅಂಚಿನ ಒಂಜಿ ಪೊರ್ಲುದ ಎಂಟರ್ಟೈನ್ಮೆಂಟ್ ಪ್ಯಾಕೇಜ್ ಕೊಡ್ತೀರಿ. ಸೊ ಸಾಯಣ್ಣ ಬಾರಿ ಶೋಕದ ಬೇಲೆ ಅಂದೇರಿ ಸಾಯಣ್ಣಗ ಅಂಚನೆ ಎಂಟೈರ್ ಟೀಮ್ಗೆ ಎಡ್ಡೆ ಆವಡು. ವಿಶ್ ಯು ಆಲ್ ದಿ ಬೆಸ್ಟ್. ಅಂಚನೆ ಅಂಚನೆ ರಾಜ್ ಸೌನ್ಸನ್ ಲೈಟ್ಸ್ ಬಾರಿ ಶೋಕ್ ಇದ್ದೀನಿ ಅಂಚನೆ ಸರ್ಕಸ್ಲ ತೂಲೆ ಎಲ್ಲ. ನಮಸ್ಕಾರ ಏನಿಲ್ಲ ಸಾಯಿ ಕೃಷ್ಣ ಕೊಡ್ಲ ಇನಿ ಎಂಕೊಂಚ ಮಸ್ತ್ ಖುಷಿತ ವಿಷಯದ ಮನಗಿನಿ ನಮ್ಮ ಗೋಸ್ಮಾರಿ ಫ್ಯಾಮಿಲಿ ಪ್ರೀಮಿಯರ್ ಶೋ ಅದು ಎಂಕುಲು ಇತ್ತೆ ಪಿದಾಯ ಬರೋದಿಲ್ಲ ಜನಕ್ಲ ಭಾರಿ ಶೋಕದ ರೆಸ್ಪಾನ್ಸ್ ತಿಕ್ಕೊಂಡು ಯಾನ ನೆಡ್ದುಂಬು ಮುರಣಿ ಬ್ಯಾರಿನಿಗ್ಲ ಓದಿತ್ತೆ ಪ್ರೀಮಿಯರ್ ಶೋ ಆದಿತ್ತು ಅಲ್ಪಲ ಭಾರಿ ಎಡ್ಡ ರೆಸ್ಪಾನ್ಸ್ ತಿಕ್ಕಿತ್ತು ಆಂಡ ನೆಡ್ದುಲ ಅಲ್ವ ದಾಯ ಬನ್ನಗೊಂದು ನಮ್ಮ ಮುಲ್ಪ ಪಂಡ ಮಲ್ಲ ಆಡಿಯನ್ಸ್ ಮಲ್ಲ ಥಿಯೇಟರ್ ಒಂದು ಪ್ರದರ್ಶನ ಏನಿ ಭಾರಿ ಶೋಕುಡು ಜನಕುಲು ಐನ ರಿಸೀವ್ ಮಲ್ತೀರಿ ಖಂಡಿತ ನಿಕುಲು ಏರ್ಲ ತಡ ಮಲ್ಪಂದೆ ಐನಾತ್ ಬೇಗ ಬರ್ತದೆ ಮೂವಿನ ತೂಡು ಔಟ್ ಆ್ಯಂಡ್ ಔಟ್ ಕಾಮಿಡಿಲ ಉಂಡು, ಸ್ಟೋರಿಲ ಉಂಡು, ಪದ್ಯ ಉಂಡು, ಫೈಟ್ ಉಂಡು, ಪ್ರತಿಯೊಂಜಿಲ ಉಂಡು. ಸ್ಕೂಲು ಸ್ಟಾರ್ಟ್ ಅಪ್ ಹಿಡಿದು ದುಂಬು ಆಯ್ನಾತ್ ಬೇಗ ಥಿಯೇಟರ್ಗೆ ಬರ್ತದೆ ಏತು ಬೇಗ ನಿಕುಲು ಬರ್ತದೆ ತೂಯರ್ನ ಆತು ನಮ್ಮ ಪ್ರೊಡ್ಯೂಸರ್ಗೆ ಅವು ಪ್ಲಸ್ ಆಪುಂಡು. ಥ್ಯಾಂಕ್ ಯು. ನಿಜ ಉಂಡು ಗೋಡೆ ಬಡ್ಕಾಯ್ತೇನು ಈ ಭವಿಷ್ಯ ಕೇಂದ್ರ ಬೈದಿನತ ಆತು ಒಂಜಿ ರಟ್ಟಾಟ ರಮ್ಮಿಗೊಬ್ಬದು ಪೋಯಿಂದು ಬೈದಿನಿ ರೆಸ್ಪಾನ್ಸ್ ಮಸ್ತ್ ಖುಷಿ ಆಂಡ್ ನನ್ನ ಕೂಡ ರೆಸ್ಪಾನ್ಸ್ ಇನಿ ಎಂಕ್ಲ ಪ್ರೀಮಿಯರ್ ಶೋ ಇತ್ತು ನನ್ನ ಮೇನ್ ರಿಲೀಸ್ ಎಲ್ಲೆಡ್ ಸ್ಟಾರ್ಟ್ ಆಪುನು. ಸೊ ಗೋಸ್ಮಾರಿ ಫ್ಯಾಮಿಲಿ ನನ್ನ ನಿಖಲ್ನ ಫ್ಯಾಮಿಲಿ ಆತಂಡು. ಸೊ ನಿಕುಲ್ ಬತ್ತು ತೂದು ನಿಕುಲ್ ಪನ್ನೋಡ್ ನನ್ನ ಎಂಚ ಆತನ್ ಪಂಡು ಬಕ್ಕ ನಿಕುಲ್ ಗೋಸ್ಮಾರಿ ಫ್ಯಾಮಿಲಿ ಒಪ್ಪೋನೋಡ್ ಪನ್ಯಾನ್ ಕೇನ್ವೆ ಬೇಗ ವಲೆ ಥಿಯೇಟರ್ಸ್ ಬುಕ್ ಮೈ ಶೋಡು ಟಿಕೆಟ್ಸ್ ಬುಕ್ ಮಲ್ಪ್ಲೆ. ಥ್ಯಾಂಕ್ ಯು ಸೊ ಮಚ್. ಸೊ ಉಂದೆನ ಸುರುತ ತುಳು ಸಿನಿಮಾ ಉಂದೆ ಇಂಕ ಎಂಚ ಎಕ್ಸ್ಪೀರಿಯನ್ಸ್ ಆನ್ ಪಂಡ ಒಂಜಿ ನಮ್ಮ ಶಾಲೆಡ್ ಪೋಪಾತೆ ಫಸ್ಟ್ ಟೈಮ್. ಸೊ ಉಂದೆನ ಪರೀಕ್ಷೆ ಕೊರ್ತಾ ಇಂಕುಲು ನನ್ನ ರಿಸಲ್ಟ್ ನಿಕುಲ್ ಕೊರೋಡು. ಸೊ ಬೇಗ ಬಲೆ ಥಿಯೇಟರ್ಸ್ ಇಂಕಲ ರಿಸಲ್ಟ್ ಕೊರ್ರೆ. ಸೊ ಥ್ಯಾಂಕ್ ಯು ಸೊ ಮಚ್. ತುಳು ಫಿಲ್ಮ್ ಎಕ್ಸ್ಪೆಕ್ಟ್ ಮನ್ಪುನು ಕಾಮಿಡಿ. ಸೊ ಕಾಮಿಡಿನ ಮಾತಾಡ್ಲ ಆ ಎಕ್ಸ್ಪೆಕ್ಟೇಷನ್ ತಕ್ಕ ಬೈದನಿಂದ ಪನೊಂದುಲ್ಲೇರು. ಸೊ ಗೋಸ್ಮಾರಿ ಫ್ಯಾಮಿಲಿ ಎಲ್ಲೇ ಮಾತಲ್ಪಲ ಬಿಡುಗಡೆ ಅವನುಂಡು. ಸೊ ಮಾತೆರ್ಲ ಬರ್ತದ ಈ ಫಿಲ್ಮ್ ತೂಲೆ. ಸೊ ಬೈದಿನಕಲು ಮಾತೆರ್ಲ ಎಡ್ಡೆಡ್ಡೆ ರಿವ್ಯೂನು ಎಂಕ್ಲೆ ಕೊರೊಂದುಲ್ಲೇರು. ಸೊ ನಿಖಲ್ನ ಆಶೀರ್ವಾದ ಎಂಕ್ಲೆಗೆ ಮಸ್ತ್ ಅಗತ್ಯ. ಸೊ ಎಲ್ಲೇ ಬರ್ತದ ಮಾತೆರ್ಲ ಫ್ಯಾಮಿಲಿ ದೊಟ್ಟಿಗೆ ಗೋಸ್ಮಾರಿ ಫ್ಯಾಮಿಲಿ ತೂಲೆ ಬಂದ ಮಸ್ತ್ ಎಡ್ಡೆ ಮಲ್ದೇರು ಮಸ್ತ್ ಎಫರ್ಟ್ಸ್ ಪಾಡ್ದೇರು. ಸೊ ಮಾತೆರ್ಲ ಬರ್ತದ ಸಪೋರ್ಟ್ ಮಲ್ಪಡಿ ಮೂವಿ ಎಂಟೈರ್ ಫ್ಯಾಮಿಲಿ ತೂಪಿನ ಅಂಜಿನ ಮೂವಿ ತುಳು ಪಿಕ್ಚರ್ಗೆ ಸಪೋರ್ಟ್ ಮಾಡ್ಲಿ ಆತೆ ತುಳುನಾಡು ಜನಕ್ಕೆ. ಥ್ಯಾಂಕ್ ಯು. ಸೂಪರ್ ಮೂವಿ ಮಾತೆಲ್ಲ ಸಪೋರ್ಟ್ ಮಾಡ್ತಾರೆ ಬ್ಯೂಟಿಫುಲ್ ಪಿಕ್ಚರ್ ಭಾರಿ ಶೋಕ ಆಗ್ತೇನೆ ಖುಷಿ ಅಂಡ್ ಎಂಕ್ಲೆ
ಮೂವಿ ಬಾರಿ ಲೈಕ್ ಇತ್ತು ಫಿಲ್ಮ್ Yeah, it was a great movie. Both humor-wise as well as the storyline was good. We had a great time there. ಸೂಪರ್ ಎಂಚಿನ ಸೈದಿನ ಎಲ್ಲಿಗೋನು ಬಿಡಂಬೆ ಇದೆ ಆತೇನು ಸೂಪರ್ ಆತೇನು ಸೂಪರ್ ಸರ್ ಎಡ್ಡೆ ಆತಂడి ಭಾರಿ ಬರ್ತೀನಿ ಎಂಟರ್ಟೈನ್ಮೆಂಟ್ ಮೂವಿ ಅರ್ಜುನ್ ಸಮಂತ ಪೂರ ಫುಲ್ ಟೀಮ್ ಎಡ್ಡ ಮಾಡ್ತಾರೆ ತೂಲೆ ಅಂದು ಮಾತಾಡಲ್ಲ ತೂಲೆ ಸಿನಿಮಾ ತೂಲೆ ತುಳು ಸಿನಿಮಾ ತೂಪನ ಕಡಿಮೆ ಆವಂದು ಪೂರೆಲ್ಲ ತೂಲೆ ಅಂತ ಸಪೋರ್ಟ್ ಮಲ್ಪಲ ಅಂತ ಥ್ಯಾಂಕ್ ಯು ಪಿಕ್ಚರ್ ಸಮಂತನ ಆ್ಯಕ್ಟಿಂಗ್ ಅವಡು ಅರ್ಜುನ ಆ್ಯಕ್ಟಿಂಗ್ ಅವಡು ಮಾತೇನಲ್ಲ ಭಾಷೆ ಕಾಮಿಡ್ಲ ಮಸ್ತ್ ಸೋಕು ಬೈದಾನೆ ಅಂಚೆ ಇರುವ ದಿನ ಎಲ್ಲ ಕೆಲಸ ಮಾಡಿದೆ ಪ್ರೊಡಕ್ಷನ್ ಮಸ್ತ್ ಖುಷಿ ಉಂಟು ಪಿಕ್ಚರ್ ನನ್ನ ಮಾತೆಲ್ಲ ಬರಡು ತೂ ಸೂಪರ್ ಮೂವಿ ಕಾಮಿಡಿ ಎಡ್ಡೆ ಇತ್ತಂದ್ರೆ ಒಂದು ಹೊಸ ಟೈಪ್ ಬಾರಿ ಶೋಕ್ ಇತ್ತು ನೈಸ್ ಮೂವಿ ಎಡ್ಡೆ ಮೂವಿ ಎಡ್ಡೆ ಇತ್ತುಂಡು ತೂ ಅಲ್ಲಿ ಫ್ಯಾಮಿಲಿ ಬರ್ತದು ಯಾನೊಂದು ಫಸ್ಟ್ ಟೈಮ್ ತೂಪು ತುಳು ಮೂವಿ ಸೊ ಎಂಕ್ ಎಕ್ಸ್ಪೆಕ್ಟ್ ಮಂತಿದ್ದಂಡು ಈ ಎಡ್ಡೆ ಉಪ್ಪುಂಡು ಬಂದು ಬಟ್ ಮಸ್ತ್ ಎಡ್ಡೆ ಇತ್ತು ಮೂವಿ ನೈಸ್ ಮೂವಿ ಸೂಪರ್ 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 ಮಾತೆಲ್ಲ ತೋಡು ತುಳು ರಂಗಭೂಮಿದಕ್ಕೆ ಹಾಸ್ಯ ದಿಗ್ಗಜರು ಇಡೀ ಚಿತ್ರರಂಗ ಒಂಜಿ ಎಡ್ಡೆ ಫಿಲ್ಮನ್ನು ಕೊಡ್ತಾರೆ ಸಾಯಿ ಕೃಷ್ಣರು ದಯಮಲ್ತದೆ ಪ್ರತಿ ಊರಿಲ್ಲ ಕುಡ್ಲದ ತುಳು ಅಭಿಮಾನಿಯಲ್ಲೂ ತೂಲೆ ನಾಟಕ ಫಿಲ್ಮನ್ನು ಗೆಂದದ್ ಕೊರ್ಲೆ ಥ್ಯಾಂಕ್ ಯು ಭಾರಿ ಶೋಕ ಆತನ ಸಿನಿಮಾಟೋಗ್ರಫಿ ಕಾಮಿಡಿ ಆಕ್ಟಿಂಗ್ ಮಾತ್ರ ಶೋಕ ಆತನ ಎಡ್ಡೆ ಆತದೆ ಭಾರಿ ಎಡ್ಡೆ ಆತನ ಪಿಕ್ಚರ್ ಮಾತ್ರ ಫ್ಯಾಮಿಲಿ ತೂಪನಂಚಿನ ಪಿಕ್ಚರ್ ಅವ್ರನ್ನ ಡೈರೆಕ್ಷನ್ ಫೋಟೋಗ್ರಫಿ ಕೊರಿಯೋಗ್ರಫಿ ಮ್ಯೂಸಿಕ್ ಎವ್ರಿಥಿಂಗ್ ಈಸ್ ಫೈನ್ ಮಾತೆಲ್ಲ ಸೂಪರ್ ಆತನಲ್ಲಿ ಎಡ್ಡೆ ತೂಪಿನಂಚಿನ ಮೂವಿ ಭಾರಿ ಲೈಕ್ ಆತನ ಮಾತೆಲ್ಲ ತೂಡು ಫ್ಯಾಮಿಲಿ ಫುಲ್ ತೂಪಿನಂಚಿನ ಮೂವಿ ಥ್ಯಾಂಕ್ ಯು ಬಾರಿ ಶೋಕ ಮಸ್ತ್ ಶೋಕದ ಫಿಲ್ಮ್ ಯಾನು ನೆಟ್ಟು ಆ್ಯಕ್ಟ್ ಮಲ್ಪನಾಗೆಲ್ಲ ಮಸ್ತ್ ಎಂಜಾಯ್ ಮಲ್ದೆ ಬಕ್ಕ ಸಿನಿಮಾ ತೊಂಡ ಮಸ್ತ್ ಶೋಕದ ಮಸ್ತ್ ನೀಟಾಗಿತ್ತು ಇದೀನ ಸಿನಿಮಾ ಫ್ಯಾಮಿಲಿ ಪೂರ ಒಟ್ಟು ಕುಲ್ದು ತೂಪಿ ಲೆಕ್ಕಿತ್ತಿನ ಎಡ್ಡೆ ಫಿಲ್ಮ್ ಪೂರ ಜನ ಒಂದೆಂಟು ಓಡು ಬಂದ ಅವೇ ಫ್ಯಾಮಿಲಿ ಪೂರ ಬತ್ತದ ತೂಪಿ ಲೆಕ್ಕ ಇತ್ತಿನ ಎಡ್ಡೆ ಮನೋರಂಜನೆ ಫಿಲ್ಮ್ ಒಂದು ಬಕ್ಕ ಮಸ್ತ್ ರಿಚ್ ಬೈದಂಡ ಸಿನಿಮಾ ಪೂರ ಆ್ಯಕ್ಟಿಂಗ್ ಪೂರ ಮಸ್ತ್ ಶೋಕ್ ಬೈದಿನ ಎಡ್ಡೆ ಡೈರೆಕ್ಷನ್ ಎಡ್ಡೆ ಸ್ಟೋರಿ ಉಂಡು ಮಸ್ತ್ ಫಿಲ್ಮ್ ಎಂಚೆ ಶುರು ಆಪುಣ ಎಂಚೆ ಮುಗಿಯುಂಡು ಬಂದು ಗೊತ್ತಾಪುಜಿ ಟೈಮ್ ಪಾಸ್ ಆಪುಣು ಪೂರ ಜನ ತೋಡು ಬಂದು ರಿಕ್ವೆಸ್ಟ್ ಮಾತೆಲ್ಲ ಫ್ಯಾಮಿಲಿ ಬತ್ತ ತೂಪಿನಂಚಿನ ಫಿಲ್ಮ್ ಸ್ಟೋರಿ ಮಸ್ತ್ ಎಡ್ಡೆ ಆತಂಡ ಈವನ್ ಕಾಮಿಡಿ ಎಲ್ಲ ಭಾರಿ ಶೋಕ ಆತಂಡ ಮಾತೆಲ್ಲ ಬಲಿ ತುಳು ಇಂಡಸ್ಟ್ರಿಗೆ ಸಪೋರ್ಟ್ ಮನ್ಪುಲೆ ಥ್ಯಾಂಕ್ ಯು ಹಿಟ್ ಅವರ್ಸ್ 100 days full complete full out ಶೋಕ ಸೂಪರ್ ಅಂತ ಪಿಕ್ಚರ್ ಎಡ್ಡೆ ಆತು ಹೆಂಗ ಅರ್ಜುನ್ ಕಾವ್ಯ ಸ್ಟೋರಿ ಲೆಡ್ ಆತಲೆ ಪೂರ ಲೆಡ್ ಆತಲೆ ಈ ತರ ಎಡ್ಡೆ ಆತನ ಮೂವಿ ಮಸ್ತ್ ಎಡ್ಡೆ ಆತನು ಮಾತೆಲ್ಲ ಬರ್ತದ್ದು ತೂಲೆ ಸಪೋರ್ಟ್ ಮನ್ಪು ಗೋಸ್ಮರಿ ಫ್ಯಾಮಿಲಿ ಮಸ್ತ್ ಎಡ್ಡೆ ಆತನು ಮಾತ ಫ್ರೆಂಡ್ಸ್ ಫ್ಯಾಮಿಲಿ ಗೋಸ್ಮರಿ ಮನ್ಪಂದೆ ಬಲ್ಲೆ ನಮ್ಮ ತುಳು ಸಿನಿಮನ್ ಗೆಂದಾಲೆ ಥ್ಯಾಂಕ್ ಯು ಮಸ್ತ್ ಶೋಕ ಆತನ ಮೂವಿ ಮಾತೆಲ್ಲ ಬಲ್ಲೆ ಸಪೋರ್ಟ್ ಮನ್ಪುಲೆ ಸೂಪರ್ ಆತನ ಫುಲ್ ಕಾಮಿಡಿ ಮಾತೆಲ್ಲ ಬತ್ತು ತೂಡು ಎಡ್ಡೆ ಸಿನಿಮಾ ಸಾಯಿ ಕೃಷ್ಣರ್ನ ಸಿನಿಮಾ ಪಂಡ ಪನೋಡೊಂದಿಜ್ಜಿ ಸೊ ಅರ್ನ ಸಿಗ್ನೇಚರ್ ಸ್ಟೈಲ್ ದೀದ್ ತುಳು ದಿಗ್ಗಜರನ್ನು ಮಾತ ಎಡ್ಡೆ ರೀತಿ ಕೊಂದು ಒಂದು ಸಿನಿಮಾ ಮಲ್ದೇರು ಡೆಫಿನೆಟ್ಲಿ ಎಡ್ಡೆ ಸಿನಿಮಾ ತುಳು ಸಿನಿಮಾಗೆ ಹೆಚ್ಚಿನ ಸಪೋರ್ಟ್ ಮಾಡಲಿ ಗೋಸ್ಮರಿ ಫ್ಯಾಮಿಲಿ ತುಳು ನೈಸ್ ಸೂಪರ್ ಮೂವಿ తెలుసు ಸ್ಟಾರ್ಟ್ ಎಂಡ್ ಮುಟ್ಟ ಮಸ್ತ್ ಕಟ್ಟ ಇಟ್ ವಾಸ್ ಗ್ರೇಟ್ ಮಸ್ಟ್ ವಾಚ್ ಸೂಪರ್ ಮೂವಿ ಐ ಲೈವ್ ಸೂಪರ್ ಆಯ್ತು ವೆರಿ ನೈಸ್ ನಾನೆಲ್ಲ ಮಸ್ತ್ ಜನ ಬರ್ತದ್ದು ತೂಡು ಆತ ಸೂಪರ್ ಆತನು ಹೆಂಗೆ ಗೊತ್ತಿತ್ತು ನನಗೆ ಸ್ಲೋ ಗೊತ್ತಿತ್ತು ಮೂವಿ ಮಸ್ತ್ ಎಡೆಡ್ ಬೈದಂಡು ಸೊ ಮಾತೆಲ್ಲ ತೂವಡೆ ಸಮಾಧಾನ ಫಸ್ಟ್ ಟೈಮ್ ಎಂಟ್ರಿ
ಅರ್ಜುನ್ಲ ಎಡ್ಡೆ ಮಲ್ದಿರು ಆ್ಯಕ್ಷನ್ ಅವಾರ್ಡು ಸಾಂಗ್ಸ್ ಅವಾರ್ಡು ಲೊಕೇಶನ್ ಅವಾರ್ಡು ಕೊರಿಯೋಗ್ರಫಿ ಪ್ರತಿಯೊಂದು ಎಡ್ಡೆ ಆತನು ಸೊ ಮಾತಲ ಬಲೆ ಗೋಸ್ಮರಿ ಫ್ಯಾಮಿಲಿ ತುಲೆ ತುಳು ಭಾಷೆ ಒರಿಪಾಲೆ ಥ್ಯಾಂಕ್ ಯು ಮಸ್ತ್ ಎಡ್ಡೆ ಆತನು ಪ್ರಾಪರ್ ಫ್ಯಾಮಿಲಿ ಓರಿಯೆಂಟೆಡ್ ಮೂವಿ ಮಾತ ತುಳುವಾಸ ಬರ್ತದೆ ಮೂವಿನ ಬರ್ತದೆ ಗೆಂದ ಆವಡೋನು yanke ಏನಂದಲೆ ಥ್ಯಾಂಕ್ ಯು ಸೊ ಮಚ್ Movie, since it's hi. Thank you so much. First of all, since it's my first debut, I'm really happy about it, and thanks to my aunt who gave me that opportunity to come here. And yes, the movie has gone well, and we hope you all audience love it, and please do come and watch this film and give us all your love and support. Thank you so much. Must shoot it in the movie. It was really good watching the Tulu movie and watching Mangalore on the screen was like really good. It was overall like seeing Mangalore, especially in the screen, like you see different places of Mangalore, plus the cast and everything, and our stars, all the stars, right? Everyone knows about it. So yeah, happy and encouraged to see Tulu cinema. So yeah, thank you. and we are people from Tulu Nadu, so always encourage and we always feel happy to see it. Thank you. ಮಸ್ತ್ ಶೋಕಾತನ್ ಮೂವಿ ಮಾತೆರ್ಲ ತೂವೋಡು ಸಾಯಣ್ಣ ಒಂಜಿ ಬಾರಿ ಪೊರ್ಲುದ ಡೈರೆಕ್ಷನ್ ಎಡ್ಡೆ ಎಂಟರ್ಟೈನಿಂಗ್ ಉಂಡು ಮಾತೆರ್ಲ ತೂಲು ಥ್ಯಾಂಕ್ ಯು ಖುಷಿ ಅಂಡ್ ಮಸ್ತ್ ಕಾಮಿಡಿ ಉಂಡು ಸಾಂಗ್ಸ್ ಅಂತೂ ಮಸ್ತ್ ಇಷ್ಟ ಅಂಡ್ ಸೊ ಫುಲ್ ಮೂವಿ ಮಸ್ತ್ ಎಂಟರ್ಟೈನಿಂಗ್ ಆದಿತ್ತಂಡು ಸೊ ಮಾತೆಲ್ಲ ಬತ್ತೂಲೆ ತುಳು ಮೂವಿ ಸಪೋರ್ಟ್ ಮಾಡ್ತಲೆ movie was very nice and it was like very comedy first half la second half la full entertainment ittadu and all the best for the team materla batutule all the best ಆಕ್ಟ್ ಮಾಡಿನಗಳು ಮೇರೆ ತೂರ ಬೈದ್ನಾರೆ ಎಂಚಂಡಿ ರೆಗೆಂಚಂಡಿ ಆ್ಯಕ್ಚುಲಿ ಭಾರಿ ಪೊರ್ಲುದ ಮೂವಿ ಫ್ಯಾಮಿಲಿ ಬತ್ತತ್ತು ಅಲ್ಲಿ ಆ್ಯಕ್ಚುಲಿ ಒಂಜಿ ಎಂಟರ್ಟೈನ್ಮೆಂಟ್ ಇತ್ತಂದು ಕಾಮಿಡಿ ಅವಡು ಅಂಚನೆ ಸಂದೀಪ್ ಅಣ್ಣ ಒಂಜಿ ಭಾರಿ ಪೊರ್ಲು ಆತನ ಅಂಚನೆ ಆಕ್ತಿ ಸಾಯಿ ಸಾಬ್ನ ಡೈರೆಕ್ಷನ್ಲ ಸಾಂಗ್ಸ್ ಅಂತೂ ಭಾರಿ ಸೂಪರ್ ಇತ್ತು ಮಾತೆರ್ಲ ಬತ್ತೂಲೆ ಸಪೋರ್ಟ್ ಬಂತ್ಲೆ ಖಂಡಿತವಾದ ಪಿಕ್ಚರ್ ಜನಕ್ಕೂ ಮಸ್ತ್ ಎಂಜಾಯ್ ಮಾಡಿದ್ದಾರೆ ಫುಲ್ ಎಂಟರ್ಟೈನ್ ಇತ್ತು ಇವನ್ ಸಾಂಗ್ಸ್ ಒಪ್ಪೋಡು ಅರ್ಜುನ್ನ ಡ್ಯಾನ್ಸ್ ಒಪ್ಪೋಡು ಸಮಾಂತನ ಆ್ಯಕ್ಟಿಂಗ್ ಪೂರ್ಲ ಬಾರಿ ಶೋಕ್ ಆತಂದು ಪೂರೋಗುಲ್ಲ ತುಳು ಪೂರೋಗುಲ್ಲ ಬತ್ತಿ ಪಿಕ್ಚರ್ ಅಂತುಲ್ಲೆ ಥ್ಯಾಂಕ್ ಯು ದಾದ ಎಡ್ಡೆ ಮಸ್ತ್ ಖುಷಿ ಆತಂದು ಬೊಕ ಆಫ್ಟರ್ ಲಾಂಗ್ ಟೈಮ್ ಒಂಜಿ ಮಸ್ತ್ ಪೊರ್ಲದೊಂಜಿ ಪಿಕ್ಚರ್ ಬೈದನು ತುಳು ಪಿಕ್ಚರ್ ಮಾತೆಲ್ಲ ತುಲೆ ಸಪೋರ್ಟ್ ಮಾಡ್ಬಿಡಿ ಹೆಂಗೆ ಕೊಂಚ ಎಲ್ಲ ರೋಡ್ ಕೊಡ್ತು ಓಕೆ ಥ್ಯಾಂಕ್ ಯು ಎಡ್ಡೆ ಸಾಹಿತ್ಯ ಬಗ್ಗೆ